ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 30/9/25. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ ಬಾಬಾ ಮಾತೆರ್ನಲ ದುಃಖನು ದೂರ ಮಂತದು ಸುಖನು ಕೊರಿಯರ ಬೈದೇರು. ಐನೆಡ್ದವರ ನಿಕುಲು ದುಃಖ ಹರ್ತನ ಜೋಕುಲು ಏರಿಗ್ಲ ದುಃಖನು ಕೊರೊಡ್ಚಿ. ಪ್ರಶ್ನೆ: ಶ್ರೇಷ್ಠ ಪದವಿನ ಪಡೆಪುನಂಚಿನ ಜೋಕುಲ್ನ ಮುಖ್ಯ ಚಿಹ್ನೆ ದಾದೊಪ್ಪುಂಡು. ಉತ್ತರ: ಅಕುಲು ಸದಾ ಶ್ರೀಮತ ಲೆಕ್ಕ ನಡತೊಂದುಪ್ಪೆರು. 2 ಏಪಲ ಹಠ ಮಲ್ಪುಜೆರು. 3 ಅಕುಲೆಗ್ ಅಕುಲೆ ರಾಜ್ಯ ತಿಲಕನು ದೀವೊಂಡ್ರೆ ವಿದ್ಯೆನು ಓದುದು ತೀಕ್ಷ್ಣವಾದ ದುಂಬು ಪೋಪೆರು. 4 ಅಕುಲೆಗ್ ಏಪಲ ಮೋಸ ಮಲ್ತೊಂಜೆರು. 5 ಮಾತೆರ್ನಲ ಪ್ರತಿ ದಯಾಹೃದಯಿ ಬೊಕ್ಕ ಕಲ್ಯಾಣಕಾರಿ ಆತ್ಪೆರು. ಅಕುಲೆಗ್ ಸರ್ವಿಸ್ದ ಹೆಚ್ಚ ಉಮ್ಮಂಗಪ್ಪುಂಡು. 6 ಒವ್ವೆ ಬೊರ್ಚಾಂದಿನ ಕೆಲಸ ಮಲ್ಪುಜೆರು, ಪೆಟ್ಟು ಲಡಾಯಿ ಮಲ್ಪುಜೆರು. ಗೀತೆ: ಈ ರಾತ್ರಿನು ನಿದ್ರೆಡ್ ಕಲೆಯ ಪಗೆಲುನು. ಓಂ ಶಾಂತಿ. ಆತ್ಮಿಕ ಜೋಕುಲು ಆತ್ಮಿಕ ಬಾಬನ ಎದುರುಡು ಕುಲ್ದೇರು. ಈ ಭಾಷೆನಂತೂ ನಿಕುಲು ಜೋಕುಲೇ ತೆರಿಯುವನವರು, ಬೇತೆರ್ಲ ತೆರಿಯುವನೇರೆ ಸಾಧ್ಯ ಇಜ್ಜಿ. ಹೇ ಆತ್ಮಿಕ ಜೋಕುಲೆ, ಈ ರೀತಿ ಏಪಲ ಏರ್ಲ ಪಂಡ್ರೆ ಸಾಧ್ಯ ಇಜ್ಜಿ, ಪನಿರೆ ಬರ್ಪುಲ್ಲ ಇಜ್ಜಿ. ನಿಕುಲು ತೆರಿಯುವಂದರು ಇಂಕುಲು ಆತ್ಮಿಕ ಬಾಬನ ಎದುರುಡು ಕುಲ್ದ. ವಾ ಬಾಬನ ಯಥಾರ್ಥ ರೀತಿರ್ದು ಏರ್ಲ ತೆರಿಯುಂಜೆರು. ಭಲೆ ನಿಕ್ಲೇನ ಸಹೋದರ ಸಹೋದರ ಬಂದ ತೆರಿಯುನೀರು. ಎಂಕುಲು ಮಾತ ಆತ್ಮ ಅದುಲ್ಲ, ಬಾಬಾ ಒರಿಯ ಅದುಲ್ಲೇರು ಏಪಲ ಪನ್ಪೆರು. ಅಂಡ ಯಥಾರ್ಥವಾದ ತೆರಿಯೊಂದಿಚೆರು. ಓಡೆ ಮುಟ್ಟ ಎದುರುಡು ಬತ್ತದು ತೆರಿಯುನುಜೆರು ಅಡೆಮುಟ್ಟ ಅರ್ಥ ಅದು ಆಪುನಾಂಡಲ ಎಂಚ. ನಿಕುಲ ಸಹ ಎದುರುಡು ಬನ್ನಗನೆ ತೆರಿಯುನರು. ನಿಕುಲು ಬ್ರಾಹ್ಮಣ ಬ್ರಾಹ್ಮಣಿ ಆದುಲ್ಲರು. ನಿಕುಲ ಉಪನಾಮನೆ ಆದುಂಡು ಬ್ರಹ್ಮ ಮುಖವಂಶಿ. ಬ್ರಹ್ಮಕುಮಾರ ಕುಮಾರಿಯರು ಶಿವನ ಜೋಕುಲಂತೂ ಮಾತ ಆತ್ಮಲಾದುಲ್ಲೇರು. ನಿಕ್ಲೆಗ್ ಶಿವಕುಮಾರ ಶಿವಕುಮಾರಿ ಪಂದ್ ಪನ್ಪುಜೆರು. ಈ ಶಬ್ದನೆ ತಪ್ಪಾದ ಬಿಡ್ಪುನು. ಕುಮಾರಿಯರ್ಲ ಉಲ್ಲೇರು, ಕುಮಾರಿಯರ್ಲ ಉಲ್ಲೇರು, ಶಿವಗ್ ಮಾತ್ರಲ ಆತ್ಮಾದುಲ್ಲೇರು. ಏಪ ಸಾಕಾರುಡು ಮನುಷ್ಯರ್ನ ಜೋಕುಲಾದುಪ್ಪೆರು ಅಪಗನೆ ಕುಮಾರ ಕುಮಾರಿಯರು ಪಂದ ಪನ್ನಡಾಪುನು. ಶಿವನ ಜೋಕುಲಂತೂ ನಿರಾಕಾರಿ ಆತ್ಮಲು ಅದೇ ಉಲ್ಲೇರು. ಮೂಲವತನುಡು ಮಾತ ಆತ್ಮಲ ಉಪ್ಪೇರು. ಅಕ್ಲಿಗೆ ಸಾಲಿಗ್ರಾಮುಲು ಪಂದ ಪನ್ನಡಾಪುಂಡು. ಮುಲ್ಪ ಬಣ್ಣಗ ಶಾರೀರಿಕ ಕುಮಾರ ಕುಮಾರಿಯರು ಉಪ್ಪೇರು. ವಾಸ್ತವಡು ನಿಕುಲು ಕುಮಾರಿಯರು ಶಿವಬಾಬನ ಜೋಕುಲಾದುಲ್ಲರು. ಏಪ ಶರೀರುಡು ಬರ್ಪರು ಅಪಗನೆ ಕುಮಾರ ಕುಮಾರಿಯರಾಪರು. ನಿಕುಲು ಬ್ರಹ್ಮಕುಮಾರ ಕುಮಾರಿಯರಾದುಲ್ಲರು. ಐನದವರ ಸಹೋದರ ಸಹೋದರಿ ಪಂದು ಲೆತ್ತೊಂದರು. ಈ ಸಮಯಡು ನಿಕಲಿಗೆ ಜ್ಞಾನ ತಿಗದಂಡು ಬಾಬಾ ಎಂಕ್ಲೇನು ಪಾವನಾದು ಮಲ್ತದ ಲೆತ್ತೊಂದು ಪೋಪೆರು ಪಂದು ತೆರಿಯೊಂದೇರು. ಆತ್ಮ ಬಾಬಾನು ಏತು ನೆನಪು ಮಲ್ಪುಂಡು ಆತ ಪವಿತ್ರಾದ ಬಿಡ್ಕೊಂಡು. ಆತ್ಮಲು ಬ್ರಹ್ಮ ಮುಖೋರ್ದು ಈ ಜ್ಞಾನನು ಓದುವರು. ಚಿತ್ರೋಡ್ಲ ಬಾಬನ ಜ್ಞಾನ ಸ್ಪಷ್ಟವಾದ. ಶಿವಬಾಬಾ ಎಂಕಲಿಗೆ ಓದವಿರು. ಕೃಷ್ಣ ಅವಡು ಅತ್ತನ ಕೃಷ್ಣನ ಮೂಲಕ ಬಾಬಾ ಅವಡು ಓದಾಯರು ಸಾಧ್ಯ. ಕೃಷ್ಣ ವೈಕುಂಠದ ರಾಜಕುಮಾರ ಆದುಲ್ಲೆ. ಇನ್ನೆಲ್ಲ ಸಹ ನಿಕುಲು ಜೋಕುಲು ತೆರಿಪದು ಕೊರಲೆ ಆಗಲಿ. ಕೃಷ್ಣ ಅಂತೂ ಸ್ವರ್ಗುಡು ತಮ್ಮ ಅಪ್ಪ ಅಮ್ಮನ ಬಾಲೆ ಆದುಪ್ಪೆ. ಸ್ವರ್ಗವಾಸಿ ಬಾಬನ ಅತನ ಅಪ್ಪನ ಮಗೆ ಆದುಪ್ಪೆ. ವೈಕುಂಠದ ರಾಜಕುಮಾರ ಆದುಲ್ಲೆ. ఆయన ಏರ್ಲ ತಿರಿಯೊಂದಿಚೇರು. ಕೃಷ್ಣ ಜಯಂತಿ ದನಿ ತಮ್ಮ ತಮ್ಮ ಇಲ್ಲಲು ಕೃಷ್ಣಗಾದು ಉಯ್ಯಾಲೇನು ಮಲ್ಪೇರು. ಅಂಚನೆ ಉಯ್ಯಾಲೇನು ದಿಪ್ಪೇರು. ಮಾತೇರ್ಪೋದು ಡಬ್ಬಿಡು ಕಾಸನ್ನು ಪಾಡುವರು. ಪೂಜೆ ಮಲ್ಪೇರು. ಇತ್ತೆತ್ತೆ ಕ್ರೈಸ್ತಗಳ ಕೃಷ್ಣನ ತರನೆ ಮಲ್ಪೇರು. ಕ್ರೈಸ್ತಗ ಕಿರೀಟ ಇಂಚಿನ ದೀದು ಅಪ್ಪನ ಅಮ್ಮನ ಜಕೆಲ್ಡು ಕೊರ್ಪೇರು. ಎಂಚ ಕೃಷ್ಣನು ತೊಜ್ಪೋಲೆಕ ಕೃಷ್ಣ ಬೊಕ್ಕ ಕ್ರೈಸ್ಟ್ ರಾಶಿ ಒಂಜೆ ಆದುಂಡು. ಐನೆಡ್ದವರ ಅಕುಲು ಕಾಪಿ ಮಲ್ಪೇರು. ವಾಸ್ತವಡು ಕೃಷ್ಣನ ಜನ್ಮ ಬೊಕ್ಕ ಕ್ರೈಸ್ತನ ಜನ್ಮಡು ಮಸ್ತಾಂತರ ಉಂಡು. ಕ್ರೈಸ್ತನ ಜನ್ಮ ಎಲ್ಲೆ ಬಾಲ್ಯದ ರೂಪಡು ಆಪುಜಿ. ಕ್ರಿಸ್ತನ ಆತ್ಮ ಬೇತಕ್ಲೆಡ್ ಪೋದು ಪ್ರವೇಶ ಮಾಡ್ತಾನೆ. ವಿಕಾರದ್ದು ಜನ್ಮ ಪರ್ಯಾಯ ಸಾಧ್ಯ ಇಜ್ಜಿ. ಸುರುಕು ಕ್ರೈಸ್ತನ ಏಪಲ ಎಲ್ಯ ಬಾಲ್ಯದ ರೂಪಡು ತೊಜ್ಪವಂದು ಜನ ಸಿಲುಬಡು ತೊಜ್ಪವಂದಿತ್ತೇರು. ನಿತ್ಯ ತೊಜ್ಪವೇರು. ಜೋಕ್ಲಿಗೆ ತೆರಿದು ಧರ್ಮ ಸ್ಥಾಪಕರು ಏರ್ಲ ಈ ರೀತಿ ಕೆರಿಯರೆ ಸಾಧ್ಯ ಇಜ್ಜಿ. ಐದವರ ಕೆರ್ನೇನಿ ಏರೇನು ಕೆರ್ನಿ ಏರೇನು ಎರಡ ಪ್ರವೇಶ ಮಲ್ತಿರೋ ಅಕ್ಲಿಗೆ ಜೀಸಸ್ ದುಃಖ ತಿಕ್ಕುಂಡು. ಸತ್ವ ಪ್ರಧಾನ ಆತ್ಮಗೂ ದುಃಖ ತಿಕ್ಕರೆ ಸಾಧ್ಯ ಇಜ್ಜಿ. ಕ್ರೈಸ್ತೆ ದುಃಖನ ಅನುಭವಿಸರೆ ಆಯ್ದಾನೆ ಕರ್ಮ ಮಲ್ತೆ ಆತ್ಮನೇ ಸತ್ವ ಪ್ರಧಾನ ಸ್ಥಿತಿ ಇಟ್ಟು ಬರ್ಕೊಂಡು ಇತೆ ಮಾತನ ಲೆಕ್ಕಾಚಾರ ಸಮಾಪ್ತಿಯವನೊಂದು ಈ ಸಮಯಡು ಬಾಬನೆ ಮಾತನೆಲ್ಲ ಪಾವನ ಮಾಡ್ತೇವೆ. ಮಿತ್ತಿರದ ಸದೋ ಪ್ರಧಾನ ಆತ್ಮ ಬತ್ತದ ದುಃಖವನ್ನು ಅನುಭವಿಸಲು ಸಾಧ್ಯ ಇಚ್ಚಿ. ಸತ್ವ ಪ್ರಧಾನ ಆತ್ಮಗೂ ದುಃಖ ತಿಕ್ಕುಜಿ ಆತ್ಮನೇ ಅನುಭವಿಸುತ್ತೆ. ಆತ್ಮ ಸರ್ವಡುಪ್ಪನಗ ದುಃಖ ಆಪುಂಡು ಎಂಕು ಬೇನೆ ಅವನುಂಡು ನೀನು ಏರು ಪಂಡೇರು ಈ ಶರುಡು ಹೂವು ಶಕ್ತಿ ಉಂಡು ಇಂದೇ ಕಕ್ಕಲು ಉಲಾಯಿಗೆ ಪರಮಾತ್ಮ ಉಳ್ಳೇರು ಬಂದು ಪನ್ಪೇರು ಪರಮಾತ್ಮ ಎಂಕ್ ಉಲಾಯಿಗೆ ದುಃಖ ಉಂಡು ಬಂದು ಪನ್ಪೇರೆ. ಸರ್ವ ಇರಡ್ಲ ಪರಮಾತ್ಮೆ ವಿರಾಜಮಾನ ಆದುತ್ತೆರಡ ಪರಮಾತ್ಮೆ ದುಃಖವನ್ನು ಅನುಭವಿಸರೆ ಇಂಚ ಸಾಧ್ಯ. ದುಃಖದ ಸಮಯದ ಆತ್ಮನೆ ಲೆಪ್ಪುಂಡು ಏ ಪರಮಪಿತ ಪರಮಾತ್ಮ ಎಂಕಲ್ನ ದುಃಖವನ್ನು ದೂರ ಮಲ್ಪು ಬಂದು ಆತ್ಮ ಪಾರಲೌಕಿಕ ಅಪ್ಪನೆ ಲೆಪ್ಪುಂಡು. ನಿಕುಲಿತ್ಯ ತೆರಿಯೊಂದರು ಬಾಬಾ ವೈದ್ಯರು ದುಃಖನು ಕಲಿಯುವ ಯುಕ್ತಿನ ತೆಗೆದುಕೊಂಡಿಲ್ಲರು. ಆತ್ಮ ಶರೀರದ ಜೊತೆ ಸದಾ ಐಶ್ವರ್ಯವಂತ ಆರೋಗ್ಯವಂತ ಮೂಲ ವತನೊಡಂತೂ ಆರೋಗ್ಯವಂತರು ಐಶ್ವರ್ಯವಂತರು ಬಂದು ಬಂತು. ಅಲ್ಪ ಹೂವೇ ಸೃಷ್ಟಿ ಇಜ್ಜಿ ಅಲ್ಪ ಶಾಂತಿ ಶಾಂತಿ ಇತ್ತು ಮಾತೆರ್ಲ ಶಾಂತಿ ಸ್ವಧರ್ಮಡು ಸ್ಥಿತ ಆದುಪ್ಪೇರು. ಈತ ಮಾತನ್ನೆಲ್ಲ ದುಃಖವನ್ನು ದೂರ ಮಾಡ್ತದೆ ಸುಖವನ್ನು ಕೊರ್ರೆ ಬಾಬಾ ಬೈದೇರು. ಐನದವರ ಜೋಕ್ಲೆಗ್ಲ ಪನ್ಪೇರು ಜೋಕ್ಲೆ ನಿಕ್ಲು ಎನ್ನಕ್ಲು ಅದುಲ್ಲರು ಐದವರ ಎರೆಗ್ಲ ದುಃಖವನ್ನು ಕೊರೊಚ್ಚಿ. ಇಂದು ದುಃಖದ ಮೈದಾನವಾದುಂಡು ಅಂಡ ಅವು ಪ್ರತ್ಯಕ್ಷವಾದುಂಡು ಇದು ಗುಪ್ತವಾದುಂಡು. ಲಡಾಯದ ಮೈದಾನುಡು ಏರು ಶರೀರ ಬುಡ್ಪಿರು ಅಕುಲು ಸೊರ್ಗುಡು ಪೋಪಿರು ಪನ್ಪುನ ವಾ ಗಾಯನ ಉಂಡು ಆಯ್ತ ಅರ್ಥೊಲ್ಲ ತಿಳಿಯುವ. ಈ ದುಃಖದ ಮಾತ್ವಿಕೆ ತೂಲೆ ಏತೊಂಜುಂಡು ಜೋಕುಲೆಗ್ಲ ತೆರಿದು ಲಡೈದು ಸೈತ್ಯರಡ ಏರ್ಲ ಸೊರ್ಗುಡು ಪಾರ ಸಾಧ್ಯ ಇಜ್ಜಿ. ಅನ ಗೀತೆಡು ಭಗವನ್ ವಾಚ ಉಂಡು ಐನು ಒಪ್ಪಡತ್ತೆ ಭಗವಂತ ಏರಿಗೆ ಪಂಡೇರು ಆ ಲಡೈ ಮನ್ಪುನ ಯುವತರಿಗೆ ಪಂಡೇರೋ ಅತ್ತ ನಿಕ್ಲೆಗ್ ಪಂಡೇರು ರಡ್ಡಿ ಜನಕ್ಲ ಪಂಡೇರು ಅಕ್ಲೆಗ್ಲ ಸಹ ತೆರಿಪದ ಕೊರ್ಲೆ ನಿಕ್ಲನ ಆತ್ಮ ಅಂದ ತೇರಿದ ಬಾಬನು ನೆನಪು ಉಂಟ್ಲೆ ಈ ಸರ್ವೀಸ್ ಮಲ್ಪೊಡ. ನಿಕ್ಲಿತ್ತ ಒಂಜಿ ವೇಳೆ ಸೊರ್ಗುಡು ಪೈರ ಇಷ್ಟ ಮಲ್ಪರಂದು ಇತ್ತಂಡ ಪುರುಷಾರ್ಥ ಮಲ್ತದು ಮಲ್ಪುಲೆ ಇದ್ದು ಲಡೈದು ಮಾತ ಧರ್ಮದ ಅಕ್ಲುಪ್ಪೇರು ಸಿಕ್ಕೆರ್ಲ ಉಳ್ಳೇರು ಅಕ್ಲಂತೂ ಕೂಡ ಸಿಕ್ಕ ಧರ್ಮಡೆ ಪೋಪೇರು. ಏಪ ನಿಕ್ಲು ಬ್ರಾಹ್ಮಣರದ್ದು ಜ್ಞಾನವನ್ನು ಪಡೆದು ಪಡೆಪರೋ ಅಪಗನೆ ಸೊರ್ಗುಡು ಬರ ಸಾಧ್ಯ. ಎಂಚ ಬಾಬನ ಕೈತಲ್ ಬರೊಂದಿತ್ತೇರು ಅಪಗ ಬಾಬಾ ತೆರಿಪ ಹೊಂದಿತ್ತೇರು ನಿಗುಲು ಲಡಾಯಿ ಮಲ್ತೊಂದು ಶಿವ ಬಾಬನ ನೆನಪಡಿತ್ತೆರಡ ಸೊರ್ಗುಡು ಬರ್ಪರು. ಸೊರ್ಗುಡು ರಾಜರಾಪರು ಬಂದತ್ತು ಅಕ್ಲಿಗೆ ಹೆಚ್ಚ ತೆರಿಪೇರೆಗ್ಲ ಆಪುಚಿ ಅಕ್ಲಿಗೆ ಒಂತೇನೆ ಜ್ಞಾನ ತೆರಿಪೋಡಾಪು. ಲಡಾಯಿ ತಮ್ಮ ಇಷ್ಟ ದೇವತೆನ ಅವಶ್ಯ ನೆನಪು ಮಾಡ್ತಾರೆ. ಸಿಕ್ಕ ಆದಿತ್ಯರಡ ಗುರು ಗೋವಿಂದಗೆ ಜೈ ಬಂದು ಬಂತೀರು ಅಂಡ ಅಕ್ಲಿನ ಆತ್ಮ ಅಂದ ತೆರಿಯೊಂದು ಪರಮಾತ್ಮನ ನೆನಪು ಮಲ್ಪನ ಅಕ್ಲು ಏರ್ಲ ಇಚ್ಚಿ. ಹಾ ಏರು ಬಾಬನ ಪರಿಚಯ ದೇತೊಂದಿರು ಅಕ್ಲು ಸೊರ್ಗುಡು ಬದುಕುತ್ತೀರು ಮಹಾತೆರೆಗ್ಲ ಬಾಬಾ ಊರಿಗೆ ಪತಿತ ಪಾಪನಾಗಿದ್ದರು. ಆರು ಪತಿ ತೆರಿಪವರು ಏನನ್ನು ನೆನಪು ಮಲ್ಪು ನಡೆದವರ ನಿಕ್ಲ ಪಾಪಲು ಕಲಿಯುವುದು ಬೊಕ ಯಾನಿ ವಾ ಸುಖಧಾಮನು ಸ್ಥಾಪನೆ ಮಲ್ಪೆನೋ ಐಟು ನಿಕ್ಲು ಬತ್ತು ಬಿಡ್ಪಾರು. ಲಡೈಡ್ಲ ನಿಕ್ಲು ಶಿವ ಬಾಬನು ನೆನಪು ಮಲ್ತರಡ ಸೊರ್ಗುಡು ಬತ್ತದ ಬಿಡ್ಪಾರು. ಆ ಲಡೈದ ಮೈದಾನದ ಪಾತ್ರನ ಬೇತೆಯಾದುಂಡು ಮುಲ್ಪದನೆ ಬೇತೆಯಾದುಂಡು ಬಾಬಾ ತೆರಿಪವರು ಜ್ಞಾನ ಏಪಲು ವಿನಾಶ ಆಪುಜಿ. ಶಿವಬಾಬಾಗ ಮಾತೆರ್ಲ ಜೋಕ್ಲಾದಿತ್ತು ಉಳ್ಳೇರು ಇತ್ತೆ ಬಾಬಾ ತೆರಿಪೇರು ಏನ ನೋಡಿ ಏನ ನೆನಪು ಮಾಡ್ತಾರಡ ನಿಕ್ಲು ಎನ್ನ ಕೈತಲು ಮುಕ್ತಿಧಾಮಗ ಬತ್ತು ಬಿಡ್ಪಾರು. ಕೂಡ ಜ್ಞಾನವನ್ನು ಕಲ್ಪೋಡಾಕೊಂಡು ಐನು ಓದಿಯರಡ ಸ್ವರ್ಗದ ರಾಜ್ಯ ಭಾಗ್ಯ ಏತು ಸಹಜವಾದನು ಸ್ವರ್ಗಡು ಪೋಪನ ಮಾರ್ಗ ಸೆಕೆಂಡ್ ತಿಗದು ಬಿಡ್ಕೊಂಡು ಎಂಕ್ಲ ಆತ್ಮಲು ಬಾಬಾನ ನೆನಪು ಮಲ್ಪ ಲಡೈದ ಮೈದಾನಡಂತೂ ಖುಷಿದ್ದು ಪೋಡಾಪುನು ಕರ್ಮನಂತೂ ಮಲ್ಪೊಡಾಪುನು ದೇಶ ರಕ್ಷಣೆಗಾದ ಮಾತೆಲ್ಲ ಮಲ್ಪೊಡಾಪುನು. ಸತ್ಯಯುಗಟಂತೂ ಉಪ್ಪುನನೇ ಒಂಜಿ ಧರ್ಮ ಐನದವರ ಓವೇ ಮತಭೇದದ ಪಾತೆರೊಪ್ಪುಜಿ. ಮುಲ್ಪ ಏತೊಂಜಿ ಮತಭೇದ ಉಂಡು ನೀರುಗಾದು ಭೂಮಿಗಾದು ಲಡೈಯಾಪುಂಡು ನೀರ್ನು ಉಂತದ ಬುಡಿಯರ್ಡ ಕಲ್ಲುನು ದಕ್ಕೆರ್ಸಲು ಮಾಡ್ತೇವೆ. ಓರಿ ನನೊರಿಯಾಗ ದವಸ ಧಾನ್ಯನು ಕೊರ್ಜೆ ಬಂದಿತ್ತಂಡ ಲಡೈ ಮಾತು ಬಿಡ್ತೇವೆ. ಎಂಗ್ಲ ಎಂಗ್ಲ ಸ್ವರಾಜ್ಯನು ಸ್ಥಾಪನೆ ಮಲ್ತಂದ್ರಲ್ಲ ವಿದ್ಯೆರ್ದ ರಾಜ್ಯನು ಪಡೆಯಪ್ಪ ಪನ್ಪುನೇನು ಜೋಕ್ಲು ತೆರಿಯುಂದೆ. ಹೊಸ ಪ್ರಪಂಚ ಅವಶ್ಯವಾದ ಸ್ಥಾಪನೆ ಆಪುಂಡು. ನಿಗದಿಯಾದನ್ ರೈದವರ ಏತೊಂಜಿ ಖುಷಿ ಒಬ್ಬೇ ವಸ್ತುಗಾದ ಲಡೈ ಪೆಟ್ಟು ಮಲ್ಪನ ಪಾತ್ರನ ಹೆಚ್ಚಿ ಮಸ್ತ್ ಸಾಧಾರಣವಾದ ಪೋಡು. ಬಾಬಾ ತೆರಿಪದರು ನಿಕುಲು ಮಾಮನ ಇಲ್ಲಗ ಪೋಪರು ಐನೆರ್ದವರ ಇತ್ತೆ ವನವಾಸುಡುಲ್ಲರು ಮಾತ ಆತ್ಮಲು ಪೋಪೇರು ಶರೀರಲು ಪೋಪುಜಿ ಶರೀರದ ಅಭಿಮಾನವನ್ನು ಬುರುಡಾಪುಂಡು ಎಂಕ್ಲ ಆತ್ಮ ಅದುಲ್ಲ 84 ಜನ್ಮಲಿತ್ತೆ ಪೂರ್ಣಾಂಡು ಏರ್ ಮಾತ ಭಾರತವಾಸಿಯಾದುಲ್ಲಿರೋ ಮಾತೆರಗ್ಲ ತಿರುಪಲಿ ಭಾರತ ಸ್ವರ್ಗವಾದಿತ್ತಂದು ಇತ್ತ ಕಲಿಯುಗವಾದ ಕಲಿಯುಗಡು ಮಸ್ತ್ ಧರ್ಮಲುಂಡು ಸತ್ಯಯುಗಟ್ಟು ವಂಚೆ ಧರ್ಮ ಇತ್ತಂದು ಭಾರತ ಕೂಡ ಸ್ವರ್ಗ ಆವಡ ಭಗವಂತೆ ವೈದ್ಯರು ಪನ್ಪನ್ನು ತೆರೆಯುವುದು ದುಂಬು ಪೊಯ್ಲೆಕನೆ ಭವಿಷ್ಯವಾಣಿನ ಮಾತನುಪ್ಪೇರು ವಾಯುಮಂಡಲವನ್ನು ತೂಪೆರತ್ತೆ ಆಯ್ನದವರ ಬಾಬಾ ಜೋಕ್ಲಿ ತೆರಿಪೇರು ಬಾಬಂತು ಮಾತೆರ ಮಾತೆರ್ನಾರಾದುಲ್ಲರತ್ತೆ ಮಾತೆರೆಗ್ಲ ಹಾಕ್ಕೊಂಡು ಬಾಬಾ ತೆರಿಪೇರು ಯಾನು ಬೈದೆ ಬೊಕ ಮಾತೆರೆಗ್ಲ ಪನ್ಪೆ ಏನನ್ನು ಒರಿಯನ್ನು ನೆನಪು ಮಾತಾಡ ನಿಕ್ಲ ವಿಕರ್ಮಲು ವಿನಾಶ ಏಪ ಬೋಡಾಂಡಲ ಲಡೆಯಾವು ಪನ್ಪನ ಪಾತ್ರ ನಿತ್ಯಂತು ಮನುಷ್ಯ ತೆರುವುದು ಎಲ್ಲೆ ಅಂಡಲ ಲಡೆಯಾವು ಲಡೆ ಆಪು ನೆಟ್ಟು ತಡ ಆಪುಜಿ ಅಂಡ ನಿಕಲು ಜೋಕುಲು ತೆರಿಯುವಂತ ಎಂಕುಲ ರಾಜಧಾನಿ ನಲ್ಲ ಸ್ಥಾಪನೆ ಆತಿಜಿ ಐದವರ ವಿನಾಶ ರೆಂಚ ಸಾಧ್ಯ ಎಂಕುಲು ನಲ್ಲ ಭಾವನ ಸಂದೇಶ ನಾಲ್ಕು ಕಡೆ ಕೊಡ್ತಾ ಪತಿತ ಭಾವನ ಬಾಬಾ ತೀರ್ಪೋರು ಏನೋ ನೆನಪು ಮಾತಾಡ ವಿಕರ್ಮ ವಿನಾಶ ಈ ಸಂದೇಶ ಮಾತನ್ನ ಕೆಬಿ ಮುಟ್ಟಲ ಮುಟ್ಟೋಡು ಭಲೆ ಲಡೆಯಾವಡು ಬಾಂಬುಲು ಬುರಡು ನನ್ನ ನಿಕ್ಲಿಗೆ ನಿಶ್ಚಯ ಉಂಡು ಎಂಕುಲ ರಾಜಧಾನಿ ಅವಶ್ಯವಾದ ಅವಡಾಪು ಅಡೆಮುಟ್ಟ ವಿನಾಶ ಸಾಧ್ಯ ವಿಶ್ವರು ಶಾಂತಿ ಬೋಡು ಬಂದು ಪನ್ಪೆರುತ್ತೆ ವಿಶ್ವಡು ಲಡೈ ಅನಗ ವಿಶ್ವನೇ ಸಮಾಪ್ತಿಯಾದ ಬಿಟ್ಟು ಇಂದು ವಿಶ್ವ ವಿದ್ಯಾಲಯವಾದಂಡು ಇಡೀ ವಿಶ್ವ ಗುಣಿಗಳು ಜ್ಞಾನವನ್ನು ಕೊರ್ಪರು ಓರಿ ಭಾವನೆ ಬರ್ತದೆ ಇಡೀ ವಿಶ್ವನ ಪರಿವರ್ತನೆ ಮಾಡ್ತಾರೆ ಮನುಷ್ಯರ ಅಂಡ ಕಲ್ಪದ ಆಯಸ್ಸಿನ ಲಕ್ಷಾಂತರ ವರ್ಷలు ಬಂದು ಪಂದು ಹುಡ್ಪೇರು ಅಂಡ ನಿಕುಲು ತೆರಿವಂದರು ಹಿಂದೆ ಆಯಸ್ಸು ಪೂರ್ಣ 5,000 ವರ್ಷದ್ದಾದಂಡು ಕ್ರೈಸ್ತಗ 3,000 ವರ್ಷದ ಪಿರವರು ಸ್ವರ್ಗ ಇತ್ತನ್ನು ಬಂದು ಬಂಪೇರು ಇಸ್ಲಾಮಿ ಬೌದ್ಧ ಅಂಚಿನಕ್ಲು ಮಾತನ ಲೆಕ್ಕಾಚಾರ ದೆಪ್ಪೇರು ಅಕ್ಲೆರ್ದಲ ಸುರುಕು ಬೇತೇರ್ನ ಪುದರ್ಲ ಇಜ್ಜನ ನಿಕಲು ಮಾತೆರ್ಗಳ ತೆರಿಪೇರೆ ಸಾಧ್ಯ ಐದವರ ನಿಕಲಿಗೆ ಏತ ನಶೆಪ್ಪು ಲಡೈ the ಪಾತೆರಣ ಇಜ್ಜಿ ಏರು ಅನಾಥ ಆದುಪ್ಪೇರೋ ಅಕುಲೆ ಲಡೈ ಮಲ್ಪೇರು ಇಲ್ಲಿ ಇಲ್ಲಲ್ಲೂ ಲಡೈ ಅಪುಜಿ ನಿಕ್ಲಿತ್ತೆ ಮಲ್ಪನ ಪುರುಷಾರ್ಥ 25 ಜನ್ಮಗ ಪ್ರಾಲಬ್ಧ ಪೆಟ್ಟಿ ಲಡೈ ಮಲ್ತರಡ ಶ್ರೇಷ್ಠ ಪದವಿಲ ತಿಕ್ಕುಸಿ ಶಿಕ್ಷೆನ ಅನುಭವಿಸೋಡಾಪನು ಓವೇ ಪಾತೆರೆತ್ತನ ಇಂಚಿನ ಬೋಡಾಂಡಲ ಭಾವನ ಕೈ ತಲುಬಲೆ ಸರ್ಕಾರಳ ಸಹ ಪನ್ಪುನವು ನಿಕಲ ಕೈಟು ಕಾನೂನು ಎದುರು ನೋಡ್ಚಿ ಪಂದು ಬೋಡಾಂಡ ಪರಿಹಾರನು ಕೇಳಲೆ ಪಂದು ಪನ್ಪುಲತ್ತೆ ಎಂಕ್ಲೆಗ್ ವಿದೇಶದ ಚಪ್ಪಲಿ ಬೋಡು ಬಂದು ಕೆಲವರು ಪನ್ಪೆರೈಕ್ ಬಾಬಾ ತೀರ್ಪೇರು ಜೋಕ್ಲೆ ಇತ್ತೆಂತು ವನವಾಸಡುಲ್ಲರು ಸತ್ಯೋಗಟು ನಿಕ್ಲೆ ಬೋರ್ತಿನಾಥ ತಿಕ್ಕೋನು ಇನ್ನು ಸರಿಯತ್ತೆ ಸರಿಯತ್ತು ಬಂದು ಬಾಬಾ ಸರಿಯಾಯನ ಪಾತ್ರವನ್ನು ತಿರುಪಂದುಪ್ಪೇರು ನಿಕ್ಲು ಮುಲ್ಪ ಈ ಆಶೆನು ದ್ಯಾಗ್ ದೀವನವರು ಮುಲ್ಪಂತು ಮಸ್ತ್ ಸಾಧಾರಣವಾದ ಉಪ್ಪುಡು ಇಜ್ಜಿ ಪಂದಿತ್ತನ್ನ ದೇಹಾಭಿಮಾನ ಪತ್ತು ಬಿಡ್ಕೊಂಡು ಇಂದಿಟ್ಟು ತಮ್ಮ ಮತನು ನಡಪೋನೆತ್ತು ಬಾಬಾ ಈ ಇಂಚಿನ ಪನ್ಪಿರೋ ಐತಲೆ ಕಣ್ಣೆ ನಡಪುಲೆ ಕಾಯಿಲೆ ಬನ್ನಗ ಡಾಕ್ಟರೇನು ಲೆಪ್ಪುಲೆ ಮರ್ದನ ಮಲ್ಪೊಡಾಪುಂಡು ಆಂಡಲ ಪ್ರತಿಯೊಂಜಿ ಪಾತ್ರೆಡು ಬಾಬಾ ಜವಾಬ್ದಾರ ಆದ ಕುಲ್ತೇರು ಶ್ರೀಮತ ಅಂತೂ ಶ್ರೀಮತ ಅತ್ತೆ ನಿಶ್ಚಯಡೆ ವಿಜಯ ಉಂಡು ಬಾಬಾಗ ಮಾತಲ ಗೊತ್ತುಂಡತ್ತೆ ಬಾಬನ ಮತಲಕ ನಡಪುನಟ್ಟೆ ಕಲ್ಯಾಣ ಉಂಡು ತಮ್ಮ ಕಲ್ಯಾಣವಲ್ಲ ಮಲ್ಪೊಡಾಪುಂಡು ಬೇತಕ್ಲಿನ್ ಶ್ರೇಷ್ಠಾದ ಮಲ್ತಿಜಿ ಬಂದಿತ್ತಂದ ನಿಕುಲೆ ಕನಿಷ್ಠರು ಬಂದರ್ಥ ಶ್ರೇಷ್ಠಯರ ಯೋಗ್ಯರಿಜ್ಜಿ ಒಂಜಿ ವೇಳೆ ಮುಲ್ಪ ಬೆಲೆ ಇಜ್ಜಿ ಬಂದಿತ್ತಂದ ಅಲ್ಪಲ ಬೆಲೆ ಇಜ್ಜಿ ಸೇವಾಧಾರಿ ಜೋಕ್ಲಿಗೆ ಸೇವೆದ ಮಸ್ತ್ ಉಮ್ಮಂಗಪ್ಪು ತಿರುಗೊಂದುಪ್ಪೇರು ಸೇವೆ ಮಲ್ತಿಜಿ ಬಂದಿತ್ತಂದ ಅಕ್ಲಿಗೆ ತಯಾರುದಯ ಕಲ್ಯಾಣ ಕಾರ್ಯಲು ಬಂದು ಪಂಪುಚೇರು ಬಾಬನು ನೆನಪು ಮಲ್ಪಂದಿತ್ತಂದ ತುಚ್ಛ ಕೆಲಸನೆ ಮಲ್ತೊಂದುಪ್ಪೇರು ತುಚ್ಛ ಪದವಿನ ಪಡೆಪೇರು ಎಂಕ್ಲೆಗಂತೂ ಶಿವ ಬಾಬನ ಜೊತೆ ಸಂಬಂಧ ಉಂಡು ಬಂದತ್ತು ಬ್ರಹ್ಮ ಬಲ ಸಹ ಬೀಕೆ ಆದುಲ್ಲೇರು ಶಿವ ಬಾಬಾ ಬ್ರಹ್ಮನ ಮೂಲಕನೇ ಜ್ಞಾನವನ್ನು ಕೊರರೆ ಸಾಧ್ಯ ಕೇವಲ ಶಿವಬಾಬನು ನೆನಪು ಮಂತಡ ಮುರುಳಿನ ಹೆಂಚಕೇನುವರು ಕೂಡ ಅದೃಷ್ಟರಾದಾಪನು ಓದಂದೆತ್ತನ ಇಂಚಿನ ಪದವಿ ಪಡೆದ ಇಂದು ಸಹ ತೇರಿದ್ದನು ಮಾತೆರ್ನಲ ಅದೃಷ್ಟಲ ಶ್ರೇಷ್ಠ ಆದ ಪೂಜಿ ಅಲ್ಪ ನಂಬರ್ ಪದವಿಲಿ ಉಪ್ಪುಂಡು ಮಾತೆಲ್ಲ ಪವಿತ್ರ ಅವಡಾಪುಂಡು ಆತ್ಮ ಪವಿತ್ರ ಒಂದಿನ ವಿನಃ ಶಾಂತಿಧಾಮకు ಪಾಯರ ಸಾಧ್ಯ ಇಜ್ಜಿ ಬಾಬಾ ತೆರಿಪೈರು ನಿಕಲು ಮಾತೆರಗಲಿ ಜ್ಞಾನವನ್ನು ತೆರಿಪೊಂದು ಪೊಲೆ ಪಲೆ ಎರಾಂಡಲೈತೆ ಕೇನಂದೆಪ್ಪು ಅಂಡ ದುಂಬು ಪೊಯ್ಲೆಕ್ಕನೆ ಅವಶ್ಯವಾದ ತೀರುವನೇರು ಇತೆ ತಾಂಡಲ ವಿಘ್ನಲು ಬಿರುಗಾಳಿಲು ಬರಡಾಂಡ ನಿಕಲು ಪೋಡಿಯರ ಬಲ್ಲಿ ದೇಪಂಡ ಪೊಸ ಧರ್ಮದ ಸ್ಥಾಪನೆ ಒಂದುಂಡಂತೆ ನಿಕಲು ಗುಪ್ತ ರಾಜಧಾನಿನ ಸ್ಥಾಪನೆ ಮಲ್ತೊಂದುಲ್ಲರು ಬಾಬಾ ಸೇವಾಧಾರಿ ಜೋಕುಲೆಂತೂದು ಮಸ್ತ್ ಖುಷಿ ಪಡೆಪರು. ನಿಕ್ಲು ನಿಕ್ಲೆಗೆ ರಾಜ ತಿಲಕನು ದೀವನೊಡಾಪುಂಡು ಶ್ರೀಮತ ಲೆಕ್ಕ ನಡಪೊಡಾಪುಂಡು ಇಂದೆಟ್ ತನ್ನ ಹಠ ನಡಪುಜಿ ಕೇವಲ ಅಂಚೆನೆ ನಿಕ್ಲೆಗ್ ಮೋಸ ಮಲ್ತೊಂಡ ಬಲ್ಲಿ ಬಾಬಾ ತೆರಿಪೆರ್ ಜೋಕ್ಲೆ ಸೇವಾಧಾರಿಲು ಬೊಕ್ಕ ಕಲ್ಯಾಣಕಾರಿಯಾಲಿ ವಿದ್ಯಾರ್ಥಿಗ್ ಎಡ್ಡೆ ಓದುದು ದುಂಬು ಪೋಲೆ ಪಂದ್ ಶಿಕ್ಷಕರು ಪನ್ಪೆರತೆ ನಿಕ್ಲೆಗ್ ಇರುವತ್ತೊಂಜಿ ಜನ್ಮಗಾದ್ ಸ್ವರ್ಗದ ಸ್ಕಾಲರ್ಶಿಪ್ ತಿಕ್ಕುಂಡು ರಾಜಧಾನಿಡ್ ಬರ್ಪುನನೆ ಮಲ್ಲ ಸ್ಕಾಲರ್ಶಿಪ್ ಆದುಂಡು ಎಡ್ಡೆ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ತಿಕ್ಕಿನ ಜೋಕ್ಲನ ಪ್ರತಿ ಮಾತಾಪಿತ ಬಾಪ್ತಾದರ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ ಆತ್ಮಿಕ ಜೋಕ್ಲಿಗ್ ಆತ್ಮಿಕ ಬಾಬನ ನಮಸ್ತೆ ಆತ್ಮಿಕ ಬಾಬಗ್ ಆತ್ಮಿಕ ಜೋಕ್ಲೆಡ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ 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 ಧಾರಣೆಗಾದ್ ಮುಖ್ಯ ಸಾರ ಒಂಜಿ ಈ ಸಂಗಮಿಗೊಟ್ಟು ಮಸ್ತ್ ಸರಳ ಸಾಧಾರಣವಾದ್ ಉಪ್ಪೊಡಾಪುಂಡು ದಾಯೆಪಂಡ ಇಂದು ವನವಾಸೊಡುಪ್ಪುನ ಸಮಯವಾದುಂಡು ಮುಲ್ಪ ಒವ್ವೆ ಆಸೆನ್ ದೀವೊಂಡ ಬಲ್ಲಿ ಏಪಲ ತಮ್ಮ ಕೈನ್ ಕಾನೂನು ದೆತೊಂಡ ಬಲ್ಲಿ ಪೆಟ್ಟ್ ಲಡಾಯಿ ಮಲ್ಪೆರೆ ಬಲ್ಲಿ ರಡ್ಡ್ ವಿನಾಶಗ್ ಸುರುಕೆ ಪೊಸ ರಾಜಧಾನಿ ಸ್ಥಾಪನೆ ಮಲ್ಪೆರೆ ಮಾತೆರೆಗ್ಲ ಬಾಬನ ಸಂದೇಶನ್ ಕೊರೊಡಾಪುಂಡು ಬಾಬಾ ತೆರಿಪೆರ್ ಎನನ್ ನೆನಪು ಮಲ್ತರಡ ವಿಕರ್ಮಲು ವಿನಾಶ ಆಪುಂಡು ಬೊಕ್ಕ ನಿಕುಲು ಪಾವನ ಆಪರ್ ವರದಾನ ಸಂತುಷ್ಟತೆದ ವಿಶೇಷತೆದ ಮೂಲಕ ಸೇವೆದ ಸಫಲತಾ ಮೂರ್ತಿ ಆಪುನಂಚಿನ ಸಂತುಷ್ಟಮನೆ ಭವ ಸೇವೆದ ವಿಶೇಷ ಗುಣ ಸಂತುಷ್ಟತೆಯಾದುಂಡು ಒಂಚಿ ವೇಳೆ ಪುದರ್ಗ್ ಮಾತ್ರ ಸೇವೆಯಾದ್ ಇತ್ತುದ್ ಸ್ವಯಂ ಗೊಂದಲೊಡಿತ್ತುದ್ ಬೇತೆಕ್ಲೆಗ್ಲ ಸಹ ತೊಂದರೆ ಕೊರ್ಪುನಂಚಿತ್ತುಂಡ ಅಂಚಿನ ಸೇವೆ ಮಲ್ಪಂದಿತ್ತುಂಡ ಎಡ್ಡೆ ಒಲ್ಪ ಸ್ವಯಂನ ಪ್ರತಿ ಅತ್ತಂಡ ಸಂಪರ್ಕೊಡುಪ್ಪುನಕ್ಲೆನ ಜೊತೆ ಸಂತುಷ್ಟತೆ ಇಜ್ಜಿ ಅಕ್ಲೆನ ಸೇವೆ ಸ್ವಯಂಗುಲ ಸೇವೆದ ಫಲ ಪ್ರಾಪ್ತಿ ಮಲ್ಪುಜಿ ಬೇತೆಕ್ಲೆಗ್ಲ ಸಹ ಇಜ್ಜಿ ಆಯಿನೆಡ್ದಾವರ ಸುರುಕು ಏಕಾಂತವಾಸಿಯಾದ್ ಸ್ವಪರಿವರ್ತನೆದ ಮೂಲಕ ಸಂತುಷ್ಟ ಮನಿದ ವರದಾನ ಪ್ರಾಪ್ತಿ ಮಲ್ತೊಂದು ಐದು ಬೊಕ್ಕ ಸೇವೆಡ್ ಬಲೆ ಅಪಗ ಸಫಲತಾ ಮೂರ್ತಿಯಾದುಪ್ಪುವ ಸ್ಲೋಗನ್ ವಿಘ್ನರೂಪಿ ಕಲ್ಲುನು ದರ್ಪೆರೆ ಸಮಯ ಕಲಿಯುನ ಬದಲು ಐನ್ ಹೈ ಜಂಪ್ ಮಲ್ಪುಲೆ ಪಾರ್ ಮಲ್ಪುಲೆ ಅವ್ಯಕ್ತ ಸೂಚನೆ ಇತ್ತೆ ಪ್ರೀತಿದ ಅಗ್ನಿನ್ ಪ್ರಜ್ವಲ ಮಲ್ಪುಲೆ ಯೋಗನ್ ಜ್ವಾಲಾರೂಪಿಯಾದ್ ಮಲ್ಪುಲೆ ಜ್ವಾಲಾ ಸ್ವರೂಪದ ನೆನಪುಗೋಸ್ಕರ ಮನಸ್ಸು ಬೊಕ್ಕ ಬುದ್ಧಿ ರಡ್ಡೆಗ್ಲ ಶಕ್ತಿಶಾಲಿಯಾಯಿನ ಬ್ರೇಕ್ ಬೋಡು ಬೊಕ್ಕ ಮೋಲ್ಡ್ ಮೋಲ್ಡ್ ಆಪುನ ಶಕ್ತಿ ಬೋಡು ಇಂದೆರ್ದ್ ಬುದ್ಧಿದ ಶಕ್ತಿ ಅತ್ತಂಡ ಒವ್ವೆ ಶಕ್ತಿ ವ್ಯರ್ಥ ಆವಂದೆ ಜಮಾ ಆವೊಂದು ಪೋಪುಂಡು ಏತ್ ಜಮಾ ಆಪುಂಡು ಆತೆ ಪರಿಶೀಲನೆ ಮಲ್ಪುನ ನಿರ್ಣಯ ಮಲ್ಪುನ ಶಕ್ತಿ ಜಾಸ್ತಿ ಆಪುಂಡು ಇಂದೆಕಾದ್ ಇತ್ತೆ ಸಂಕಲ್ಪದ ಹಾಸಿಗೆನ್ ಸಮಾಪ್ತಿ ಮಲ್ತೊಂದು ನಡಪುಲೆ ಪಂಡ ಸಂಕೀರ್ಣ ಶಕ್ತಿನ್ ಧಾರಣೆ ಮಲ್ಪುಲೆ. ಚ ಓಂ ಶಾಂತಿ.